ಶಾಂತಿ ಮುರಳಿ ದಿನಾಂಕವಾದುಂಡು 24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಶರೀರ ನಿರ್ವಹಣಾರ್ಥವಾದ ಕರ್ಮ ಮಲ್ತೊಂದು ಬೇಹದ್ದದ ಉನ್ನತಿ ಮಲ್ತೊಂಡ್ಲೆ ಬೇಹದ್ದದ ವಿದ್ಯೆನ ಏತಿ ಎಡ್ಡೆ ಓದುವರೋ ಆತು ಉನ್ನತಿ ಆಪುಂಡು. ಪ್ರಶ್ನೆ: ನಿಕುಲು ಜೋಕುಲು ಆ ಬೇಹದ್ದದ ವಿದ್ಯೆನು ಓದುಂದುಲ್ಲರು ಇಂದೆಟ್ಟು ಮಾತೆಡ್ದಲ ಎಡ್ಡೆ ಕಷ್ಟವೈನ ಸಬ್ಜೆಕ್ಟ್ ಅದನ್ನ ವಿಷಯ ಓವಾದುಂಡು. ಉತ್ತರ: ಈ ವಿದ್ಯೆಡು ಪರಸ್ಪರ ಸಹೋದರ ದೃಷ್ಟಿನ ಪರಿಪಕ್ವ ಮಲ್ತೊನ್ನವು ಮಾತೆರ್ದಲ ಮಲ್ಲ ವಿಷಯವಾದುಂಡು. ಬಾಬಾ ಜ್ಞಾನದ ವಾ ಮೂಜನೆ ಕಣ್ಣನ್ನು ಕೊಡ್ತೆರೋ ಆ ಕಣ್ಣುರ್ದು ಸಹೋದರ ಆತ್ಮನು ತೋಲೆ ಅಪಗೆ ಏಪಲ ಕಣ್ಣುಲು ಮೋಸಪೋಪುಜಿ ಒವ್ವೇ ದೇಹದಾರಿನ ಪುದರ್ ರೂಪಡು ಬುದ್ಧಿ ಪೈರಬಲ್ಲಿ ಬುದ್ಧಿಡು ಅಂಶ ಮಾತ್ರಳ ವಿಕಾರಿ ಚೀಚಿ ಸಂಕಲ್ಪಲು ನಡಪೆರಬಲ್ಲಿ ಆಂಡ ಇಂದು ಪರಿಶ್ರಮವಾದುಂಡು ಈ ಸಬ್ಜೆಕ್ಟ್ ಉತ್ತೀರ್ಣಾಪುನಕುಲು ಪಾಸಾಪುನಕುಲು ವಿಶ್ವದ ಮಾಲಿಕಾದು ಬಿಡ್ಪೇರು. ಓಂ ಶಾಂತಿ. ಬೇಹದ್ದದ ಬಾಬಾ ಬೇಹದ್ದದ ಜೋಕ್ಲೆಗ್ ತೆರಿಪೆವರು ಪ್ರತಿಯೊಂಜಿ ಪಾತೆರ ಒಂಜಿ ಹದ್ದುದಾದು ಪುಂಡು ನಾನೊಂಜಿ ಬೇಹದ್ದುದಾದು ಪುಂಡು. ಈತ್ ಸಮಯ ನಿಕುಲು ಹದ್ದುಡಿತ್ತಾರೆ ಇತ್ತ ಬೇಹದ್ದುಡು ಉಲ್ಲರು ನಿಕುಲ್ನ ವಿದ್ಯೆಲ ಸಹ ಬೇಹದ್ದುದಾದುಂಡು. ಬೇಹದ್ದದ ಚಕ್ರವರ್ತಿಯರ ವಿದ್ಯೆ ಉಂಡು ಇಂದಿರ್ದಲ ಎಡ್ಡೆ ವಿದ್ಯೆ ಬೇತೆ ಊಲ ಪೆರ ಸಾಧ್ಯ ಇಜ್ಜಿ. ಈ ವಿದ್ಯೆನಿ ಏರು ಓದವಿರು ಬೇಹದ್ದದ ಬಾಬಾ ಭಗವಂತೆ ಶರೀರ ನಿರ್ವಹಣೆಗಾದು ಮಾತೆಲ್ಲ ಮಲ್ಪೊಡು ಆಂಡ ತಮ್ಮ ಉನ್ನತಿಗಾದುಲ ಎಂಚಿನ ಆಂಡಲ ಮಲ್ತೊನಡಾಪುನು. ಮಸ್ತ್ ಜನ ನೌಕರಿ ಅತ್ತನ ಕೆಲಸ ಮಲ್ತೊಂದು ಇತ್ತಂಡಲ ಉನ್ನತಿಗಾದು ಹೆಚ್ಚಿನಾದು ಓದೊಂದು ಪೇರು ಆಂಡ ಅಲ್ಪ ಅವು ಕ್ಷಣಿಕದ ಉನ್ನತಿಯಾದುಂಡು ಮುಲ್ಪ ಇತ್ತೆ ನಿಕುಲು ಹದ್ದುದ ಬೊಕ ಬೇಹದ್ದುದ ರಡ್ಡು ಉನ್ನತಿನು ಮಲ್ತೊನ್ಲೆ ಪಂಡ್ದು ಬಾಬಾ ತೆರಿಪೇರು. ಎಂಕುಲು ಬೇಹದ್ದುದ ಸತ್ಯ ಸಂಪಾದನೆ ಮಲ್ಪೊಡು ಬಂದು ಬುದ್ಧಿರ್ದು ತೆರಿಯುಂಡು ಮುಲ್ಪಂತು ಮಾತಲ ಮಣ್ಣು ಪಾಲಾದು ಉಂಡು. ಏತೇತು ನಿಕುಲು ಬೇಹದ್ದುದ ಸಂಪಾದನೆಡು ಸಮಯ ಕೊರೊಂದು ಪೋಪರೋ ಆತು ಹದ್ದುದ ಸಂಪಾದನೆದ ಪಾತ್ರಲು ಮರೆತು ಪೋಪುನು. ಇತ್ತ ವಿನಾಶಯರುಂಡು ಪನ್ಪುನೇನು ಮಾತೆರ್ಲ ತೆರಿವೇರು. ವಿನಾಶಲ ಕೈತಲು ಬರೊಂದಿತ್ತೆ ಲೆಕ್ಕನೆ ಭಗವಂತನು ನಾಡುವೆರು. ವಿನಾಶ ಆಪುನು ಪಂಡ ಅವಶ್ಯವಾದ ಸ್ಥಾಪನೆ ಮಲ್ಪುನಕಲು ಉಪ್ಪಿರು ಬಂದು ಪ್ರಪಂಚದಕಲು ತೆರಿಯೊಂದಿಜೇರು. ನಿಕುಲು ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ಸಹ ನಂಬರ್ 1 ಪುರುಷಾರ್ಥದ ಅನುಸಾರ ವಿದ್ಯೆನು ಓದೊಂದುಲ್ಲರು. ಹಾಸ್ಟೆಲ್ಡ್ ವಿದ್ಯಾರ್ಥಿಲು ಉಪ್ಪೇರು ಆಂಡ ಈ ಹಾಸ್ಟೆಲ್ ಭಿನ್ನವಾದುಂಡು. ಇಂದೆಟ್ ಕೆಲವೆರು ಇಂಚಿನಕಲು ಉಪ್ಪೇರು ಸುರುಟು ಬತ್ತಿನಕಲು ಅಂಚೆನೆ ಒರಿದು ಬುಡ್ತೆರು. ಅಂಚೆನೆ ಬತ್ತೆರು ವಿಭಿನ್ನೆರು ಬತ್ತೆರು ಮಾತೆರ್ಲ ಪಂಡ ವಿಶೇಷ ಆಯ್ನಕಲು ಬತ್ತೆರು ಮಾತೆರ್ಲ ಎಡ್ಡೆಕುಲೆ ಬತ್ತೆರು ಪಂಡತ್ತು ಎಲ್ಲಿಲ್ಲಿಯ ಜೋಕ್ಲೆಲ್ಲ ಲೆತ್ತೊಂದು ಬತ್ತೆರು. ನಿಕುಲು ಜೋಕ್ಲೆಯನ್ನು ಸಂಭಾರಣೆ ಮಲ್ತೊಂದುಲ್ಲರ ಆಂಡ ಅಕ್ಲೆಡ ಮಸ್ತ್ ಜನ ಪಿದರ್ದು ಪೋಪೇರು. ಪೂತೋಟಡು ಪೂನು ತೂದು ಪಕ್ಷಿಲು ಸಹ ಎಂಚ ಶಬ್ದ ಮಲ್ಪುಂಡು. ಈ ಸಮಯಡು ಮನುಷ್ಯ ಸೃಷ್ಟಿಲ ಸಹ ಅಂಚನೆ ಉಂಡು. ಎಂಕ್ಲೆಡ ಒವ್ವೇ ಸಭ್ಯತೆ ಇಜ್ಜನ್ ಸಭ್ಯತೆ ಇತ್ತಿನಕಲ್ನ ಮಹಿಮೆಯನ್ನು ಮಲ್ತೊಂದುಲ್ಲ ಎಂಕುಲು ನಿರ್ಗುಣೊಟ್ಟು ಒವ್ವೇ ಗುಣ ಇಜ್ಜಿ ಪಂದು ಪಣದುಪ್ಪೇರು. ಫಲೆ ಏತೆ ಹಿರಿಯ ವ್ಯಕ್ತಿಲು ಬರಡು ಎಂಕುಲು ರಚಯಿತ ಬಾಬಾ ಬೊಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದಿಜೆ ಪಂದ ಅನುಭವ ಮಲ್ಪೇರು. ಆಂಡ ಅಕುಲು ವಾ ಕೆಲಸಗುಲ ಇಜ್ಜಿ ನಿಕುಲ್ಲ ಸಹ ಅಂಚನೆ ಉಲ್ಲರು ಇತ್ತೆ ಬಾಬಾ ನಾವು ಚಮತ್ಕಾರವಾದುಂಡು ಪಂದು ತೆರಿವರು. ಬಾಬಾ ವಿಶ್ವದ ಮಾಲಿಕಾದು ಮಲ್ಪೇರು. ಆ ರಾಜ್ಯ ಭಾಗ್ಯನು ಎಂಕ್ಲೆರ್ದು ಏರ್ಲ ದೆತೊಂಡ್ರೆ ಸಾಧ್ಯ ಇಜ್ಜಿ ಒವ್ವೇ ವಿಘ್ನನು ಪಾಡ್ರೆ ಸಾಧ್ಯ ಇಜ್ಜಿ ಎಂಕುಲು ಎಂಚೆತ್ತಿನಕುಲು ಎಂಚಾಯ ಐದವರ ಇಂಚಿನ ಬಾಬನ ಶ್ರೀಮತರಕ್ಕೆ ಅವಶ್ಯವಾದ ನಡಪೋಡು. ಭಲೆ ಪ್ರಪಂಚಡು ಏತೆ ನಿಂದನೆ ಏರುಪೇರು ಆಪುಂಡು ಇಂದು ಒವ್ವೇ ಪೊಸ ಪಾತೆರತ್ತು 5,000 ವರ್ಷದ ಪಿರವುಡ್ಲೈ ಆದಿತ್ತಂದು ಶಾಸ್ತ್ರೊಡ್ಲ ಉಂಡು. ಜೋಕ್ಲೆಗ್ ತೆರಿಪದೆರು ವಾ ಭಕ್ತಿ ಮಾರ್ಗದ ಶಾಸ್ತ್ರಲು ಉಂಡು ಐನು ಭಕ್ತಿ ಮಾರ್ಗಡು ಓದೊಂದುಲ್ಲರು. ಈ ಸಮಯಡು ನಿಕುಲ್ಲ ಜ್ಞಾನೋರ್ದು ಸುಖಧಾಮಗು ಪೋಪರು ಐಕಾದು ಪೂರ್ಣ ಪುರುಷಾರ್ಥ ಮಲ್ಪೊಡು. ಇತ್ತೆ ಏತು ಪುರುಷಾರ್ಥ ಮಲ್ಪೊರೋ ಕಲ್ಪ ಆತೆ ಆಪುಂಡು. ಇತ್ತೆ ನಿಕುಲೆಡ ಪರಿಶೀಲನೆ ಮಲ್ತೊನೊಡು ಎಂಕುಲು ಓಡೆ ಮುಟ್ಟ ಶ್ರೇಷ್ಠ ಪದವಿನು ಪಡೆಪ. ಎಂಕುಲು ಏತು ಎಡ್ಡೆ ಓದೊನೋ ಆತೆ ಮಿತ್ತು ಪೋಪ. ಮೊಕುಲು ಎಂಕ್ಲೆರ್ದಲ ಬುದ್ಧಿವಂತ ಆದುಲ್ಲೆರು ಎಂಕುಲು ಬುದ್ಧಿವಂತ ಆದು ಪೊಡು ಪಂಡು ಪ್ರತಿಯೊರ್ಲ ವಿದ್ಯಾರ್ಥಿ ಸಹ ತೆರಿಯೋನುಡು. ವ್ಯಾಪಾರಿಡ್ಲ ಸಹ ಈ ರೀತಿ ಆಪುಂಡು ಯಾನು ಮೊಕುಲೆರ್ದಲ ಮಿತ್ತು ಪೋಡು ಪಂಡ ಬುದ್ಧಿವಂತರ ಅಡು ಪಂಡು ಅಲ್ಪಕಾಲದ ಸುಖಕ್ಕಾದು ಪರಿಶ್ರಮ ಮಲ್ಪೊರು. ಮಧುರಾತಿ ಮಧುರ ಜೋಕ್ಲೆ ಯಾನು ನಿಕುಲ್ನ ಏತು ಮಲ್ಲ ಅಪ್ಪ ಆದುಲ್ಲೆ ಪಂಡು ಬಾಬಾ ತೆರಿಪೋಯರು.
ಸಾಕಾರ ಬಾಬಲ ಉಳ್ಳೇರು ನಿರಾಕಾರ ಬಾಬಲ ಉಳ್ಳೇರು ರಡ್ಡು ಜನ ಒಟ್ಟಿಗೆ ಉಳ್ಳೇರು ಮಧುರ ಜೋಗುಲೆ ಇತ್ತೆ ನಿಕುಲು ಬೇಹದ್ದದ ವಿದ್ಯೆಯನ್ನು ತೆರಿಯೊಂದರು ಪಂಡು ರಡ್ಡು ಜನ ಸೇರಿದು ಪನ್ಪೇರು ಬೇತೇರ್ಲ ತೆರಿಯೊಂದಿಜೇರು ಸುರುತ್ತ ಪಾತೆರೆ ಎಂಕಲಿಗೆ ಓದವನಕಲು ಏರು ಭಗವಂತೆ ಇಂಚಿನನ್ನು ಓದವೇರು ರಾಜಯೋಗ ನಿಕುಲು ರಾಜ ಋಷಿ ಆದುಲ್ಲರು ಅಕಲು ಹಠಯೋಗಿ ಆದುಲ್ಲೇರು ಅಕಲು ಋಷಿ ಆದುಲ್ಲೇರು ಅಂಡ ಹದ್ದುದ ಋಷಿಕುಲು ಎಂಕುಲು ಇಲ್ಲು ಮಟನು ತ್ಯಾಗ ಮಲ್ತ ಪಂಡು ಅಕುಲು ಪನ್ಪೇರು ಇಂದು ದಾದಾಂಡಲ ಎಡ್ಡೆ ಕೆಲಸ ಮಲ್ತರೆ ಏಪ ನಿಕ್ಲಿಗೆ ವಿಕಾರಗಾದ ತೊಂದರೆ ಕೊರ್ಪೇರು ಆಪಗ ನಿಕುಲು ಇಲ್ಲುನು ತ್ಯಾಗ ಮಲ್ತಾರು ಆ ಸನ್ಯಾಸಿಲೆಗ್ ವಾ ತೊಂದರೆ ಅಂಡು ನಿಕ್ಲಿಗೆ ಪೆಟ್ಟು ಪೂರ್ಣ ಕಾರಣ ನಿಕುಲು ಬಲ್ತು ಬರ್ತಾರೆ ಒರಿಯೊರಿಯನ್ನು ಕೇಳಲೆ ಕುಮಾರಿಯರು ಸ್ತ್ರೀಯರು ಏತೊಂಜಿ ಪೆಟ್ಟನ್ನು ತಿಂತೇರು ಆಯ್ನರ್ದವರನ್ನ ಪಿದರ್ದು ಬೈದೇರು ಸುರ್ದು ಮಸ್ತ್ ಜನ ಬತ್ತೇರು ಮುಲ್ಪ ಜ್ಞಾನಾಮೃತ ಎತ್ತಿಕೊಂಡಿತ್ತನ ಆಯ್ನರ್ದವರ ಎಂಕುಲು ಜ್ಞಾನಾಮೃತನು ಪರ್ರೆ ಓಂ ರಾಧೆ ಪಂಡ ಮಮ್ಮನ ಕೈತಲ್ ಪೋಂದಿತ್ತ ಪತ್ರನು ದೆತೊಂದು ಬತ್ತೇರು ಈ ವಿಕಾರದ ಮಿತ್ತೆ ಲಡೈ ಪೆಟ್ಟು ಲಡೈ ಸುರುವಾಂಡು ನಡತೊಂದು ಬತ್ತಂಡು ಏಪ ಅಸುರಿ ಪ್ರಪಂಚದ ವಿನಾಶ ಆಪಂಡು ಅಪಗ ಇಂದು ಒಂತುಂಡು ಕೂಡ ಅರ್ಧ ಕಲ್ಪಗಾದಿಂದು ಒಂತುದು ಪೋಪುಂಡು ಇತ್ತೆ ನಿಕುಲು ಜೋಕುಲು ಬೇಹದ್ದದ ಬಾಬರ್ದು ಪ್ರಹಲಬ್ಧನು ಪಡೆಯಲೆ ಬೇಹದ್ದದ ಬಾಬ ಮಾತೆರಗ್ಲ ಬೇಹದ್ದದ ಪ್ರಹಲಬ್ಧನು ಕೊರ್ಪೇರು ಹದ್ದದ ಬಾಬಾ ಹದ್ದದ ಪ್ರಹಲಬ್ಧನು ಕೊರ್ಪೇರು ಅಲ್ಪ ಆನು ಜೋಕ್ಲಿಗೆ ಆಸ್ತಿ ತಿಕ್ಕುನು ಮುಲ್ಪ ಬಾಬಾ ನಿಗುಲು ಪೊನ್ನು ಜೋಕ್ಲಾವಡು ಆನು ಜೋಕ್ಲಾವಡು ರಡ್ಡು ಜನಕ್ಲ ಆಸ್ತಿ ಅಧಿಕಾರ ಆದುಪುಂಡು ಪಂಡು ತೆರಿಪೇರು ಆ ಲೌಕಿಕ ಬಾಬನ ಕೈತಲು ಭೇದ ಭಾವ ಒಪ್ಪುಂಡು ಕೇವಲ ಮಗನು ವಾರಸ್ದಾರಾದು ಮಲ್ಪೇರು ಪೊನ್ನನು ಅರ್ಧಾಂಗಿ ಪಂಡು ತೆರಿವೇರು ಆಂಡ ಅಗಲ್ನ ಭಾಗ್ಯನು ಕೊರ್ಪುಜೇರು ಮಗೇನೆ ಸಂಭಾರಣೆ ಮಲ್ಪೆ ಅಪ್ಪಗ ಜೋಕ್ಲೆಡ ಮೋಹ ಒಪ್ಪುಂಡು ಈ ಅಪ್ಪ ಅಂತೂ ನಿಯಮಾನುಸಾರ ಮಾತ ಜೋಕ್ಲೆಗ್ ಆಸ್ತಿನು ಕೊರ್ಪೇರು ಮುಲ್ಪ ಮಗೆ ಅತ್ತನ ಮಗಲು ಭೇದ ಗೊತ್ತೇ ಇಜ್ಜಿ ನಿಗುಲು ಬಾಬಾರ್ದು ಎತ್ತುಂಜಿ ಆಸ್ತಿನು ಪಡೆಪಾರು ಆಂಡಲ ಪೂರ್ಣ ಓದು ಜೇರು ಪಂಡ ಪೂರ್ಣ ವಿದ್ಯೆನು ಬುಡ್ದು ಬಿಡ್ಪೇರು ಬಾಬಾ ಇಂಚಿನಕ್ಲು ನೆತ್ತೆರ್ದಲ ಬರೆದು ಕೊಡ್ತೇರ ಅಂಡ ಇತ್ತೆ ಬರ್ಪುಜಿ ಪಂಡು ಜೋಕ್ಲು ಬರೆಪೇರು ಬಾಬಾ ಈರು ಪ್ರೀತಿ ಮಲ್ಪಲೆ ಇಜ್ಜಿ ತಿರಸ್ಕಾರ ಮಲ್ಪಲೆ ಎಂಕುಲು ಈರೇನು ಏಪಲ ಬುಡ್ದು ಪೋಪುಜ ಪಂಡು ನೆತ್ತೆರ್ದು ಬರೆದು ಕೊರ್ಪೇರು ಅಂಡ ಬಾಬಾರ್ದು ಪಾಲನೆ ಪಡೆದು ಕೂಡ ಪಿದರ್ದು ಪೋಪೇರು ಇನ್ನು ಮಾತ ನಾಟಕವಾದುಂಡು ಪಂದು ಬಾಬಾ ತೆರಿಪೇರು ಕೆಲವರು ಆಶ್ಚರ್ಯ ಆಪುಲೆಕ ಬಲ್ತು ಪೋಪೇರು ಮುಲ್ಪ ಕುಲ್ದಿತ್ತೆರಂದಿತ್ತನ ನಿಶ್ಚಯ ಉಪ್ಪುಂಡು ಇಂಚಿನ ಬೇಹದ್ದದ ಬಾಬನ್ ಎಂಕುಲು ಏತು ಬುಡುಪುನವು ಇಂದು ವಿದ್ಯೆಯಾದುಂಡು ಎಂಕುಲು ಜೊತೆಲೆ ತಂದು ಪೋಪ ಪಂದು ಗ್ಯಾರಂಟಿನ ಕೊರ್ಪ ಸತ್ಯ ಯುಗತ ಆದಿರಿ ಈತು ಮಾತ ಮನುಷ್ಯರು ಇಜ್ಜಂಡು ಈತೆ ಸಂಗಮಡು ಮಾತ ಮನುಷ್ಯರು ಉಳ್ಳೇರು ಸತ್ಯ ಯುಗಟು ಮಸ್ತ್ ಕಡಿಮೆ ಇತ್ತೆರು ಈತ ಮಾತ ಧರ್ಮದಕುಲು ಏರ್ಲ ಇಜ್ಜಂಡು ಅಕಲ ಮಾತ ತಯಾರಾವನುಂಡು ಈ ಶರೀರನು ಬುರ್ದು ಶಾಂತಿಧಾಮಗೂ ಪಿದರ್ದು ಪೋಪೇರು ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತದ್ದು ಪಾತ್ರನ ಅಭಿನಯ ಮಲ್ಪೇರೆ ಒಲ್ಪೊಡ್ದು ಬರ್ಪೇರೋ ಅಡೆಗೆ ಪೋಪೇರು ಆ ನಾಟಕ 2 ಗಂಟೆ ಆದುಂಡು ಅಂಡ ಇಂದು ಬೇಹದ್ದದ ನಾಟಕ ಆದುಂಡು ನಿಕ್ಲಿಗೆ ತೆರಿದುಂಡು ಎಂಕುಲು ಆ ಇಲ್ಲದ ನಿವಾಸಿ ಆದುಲ್ಲ ಬೊಕ್ಕ ಓರಿ ಬಾಬನ ಜೋಕ್ಲ ಆದುಲ್ಲ ಎಂಕುಲು ಉಪ್ಪುನಂಚಿನ ಸ್ಥಾನ ವಾನಿರ್ದು ದೂರ ಆದುಪ್ಪುನ ನಿರ್ವಾಣಧಾಮ ಆದುಂಡು ಅಲ್ಪ ಶಬ್ದ ಪೂಜಿ ಬ್ರಹ್ಮದತ್ತುಡು ಲೀನ ಆದು ಉಡುಪ ಬಂದು ಮನುಷ್ಯರು ತೆರಿವೇರು ಆತ್ಮ ವಿನಾಶಿ ಆದುಂಡು ಅವು ಏಪಲ ವಿನಾಶ ಆ ಪೂಜಿ ಪಂಡು ಬಾಬಾ ತೆರಿಪವೇರು ಏತೊಂಜಿ ಜೀವಾತ್ಮರುಳ್ಳೇರು ಆತ್ಮ ವಿನಾಶಿ ಜೀವ ಅತ್ತಂಡ ಶರೀರದ ಮೂಲಕ ಪಾತ್ರನ ಅಭಿನಯ ಮಲ್ಪುಂಡು ಆತ್ಮ ಮಾತೆಲ್ಲ ನಾಟಕದ ಪಾತ್ರಧಾರಿಯಾದುಲ್ಲೇರು ಮಾತ ಆತ್ಮದ ನಿವಾಸ ಸ್ಥಾನ ಬ್ರಹ್ಮಾಂಡ ಆ ಇಲ್ಲ ಆದುಂಡು ಆತ್ಮ ಅಂಡಾಕಾರವಾದು ತೋಜುಂಡು ಬ್ರಹ್ಮಾಂಡ ಐತ ನಿವಾಸ ಸ್ಥಾನವಾದುಂಡು ಪ್ರತಿಯೊಂಜಿ ಪಾತ್ರನು ಎಡ್ಡೆ ತೆರಿಯೋಡಾಪುಂಡು ತೆರಿಯೊಂದಿತ್ತಂಡ ದುಂಬು ಕೊಯ್ಲಕನೆ ತೆರಿಯೊಂದು ಪೋಪೇರು ಒಂಜಿ ವೇಳೆಕ್ಕೇನೊಂದೇ ಇತ್ತೆರಡ ಮಾತ್ರ ಬುಡ್ದು ಬುಡ್ಪೇರು ಪಂಡ ಬೊಕ್ಕ ದಾದೆನ್ಲ ತೆರಿಯೊಂಡ್ರೆ ಸಾಪುಜಿ ನಿಕುಲು ಜೋಕ್ಲೆಗ್ ಗೊತ್ತುಂಡು ಈ ಪರತು ಪ್ರಪಂಚ ಸಮಾಪ್ತಿಯಾದು ಹೊಸ ಪ್ರಪಂಚ ಸ್ಥಾಪನೆ ಆಪುಂಡು ಕೋಡೆ ನಿಕುಲು ವಿಶ್ವದ ಮಾಲೀಕ ಆದಿತ್ತರು ಇತ್ತೆ ಕೂಡ ವಿಶ್ವದ ಮಾಲೀಕಾಯರ ಬೈದರು ಪಂಡು ಬಾಬಾ ಪನ್ಪೇರು ಬಾಬಾ ಎಂಕ್ಲೆನು ಮಾಲೀಕಾದು ಮಲ್ಪೇರು ಐನು ಏರ್ಲ ಎಂಕ್ಲೆರ್ದು ದೆತೊಂಡ್ರೆ ಸಾಧ್ಯ ಇಜ್ಜಿ ಪಂದು ಗೀತೆ ಉಂಡತೆ ಆಕಾಶ ಭೂಮಿ ಮಾತೆತ್ತಲ ಮಿತ್ತು ಅಧಿಕಾರ ಉಂಡು ಈ ಪ್ರಪಂಚಡು ತುಲೆ ಇಂಚೆಂಚಿನ ಉಂಡು ಮಾತಲನೆ ಸ್ವಾರ್ಥದ ಜೊತೆಗಾರರಾದುಲ್ಲೇರು ಅಲ್ಪ ಅಂತೂ ಈ ರೀತಿ ಪೂಜೆರು ಎಂಚ ಲೌಕಿಕ ಬಾಬಾ ಜೋಕ್ಲೆಗ್ ಕಾಸು ಸಂಪತ್ತು ಮಾತ ಕೊರ್ದು ಇಂದೇನು ಎಡ್ಡೆ ಸಂಭಾಲನೆ ಮಲ್ಪುಲ ಪಂಡು ಪನ್ಪೇರು ಅಂಚೆನೆ ಬೇಹದ್ದದ ಬಾಬಾ ಸಹ ಪನ್ಪೇರು ನಿಖಿಲಿಗೆ ಕಾಸು ಸಂಪತ್ತು ಮಾತೆಲ್ಲ ಕೊರ್ಪೆ ಪಾವನ ಪ್ರಪಂಚಡು ಲೆತೊಂದು ಪೋಲೆ ಪಂಡು ನಿಖಿಲು ಏನನ್ನು ಲೇಯ್ದಾರ ಆಯ್ನೆಡ್ದವರ ಪಾವನ ಆದು ಮಲ್ತದು ವಿಶ್ವದ ಮಾಲೀಕಾದು ಮಲ್ಪೆ ಬಾಬಾ ಏತು ಯುಕ್ತಿರ್ದು ತೆರಿಪೇರು ಇಂದೆತ ಪುದರೆ ಆದುಂಡು ಸಹಜ ಜ್ಞಾನ ಬೊಕ್ಕ ಯೋಗ ಸೆಕೆಂಡ್ದ ಪಾತೆರ ಆದುಂಡು ಸೆಕೆಂಡ್ ಮುಕ್ತಿ ಜೀವನ್ಮುಕ್ತಿ ನಿಗುಲಿತ್ತೆ ಈತು
ಏತ್ ದೂರಂದೇಶಿ ವಿದ್ಯೆಯಾದ ಬಿಡ್ತಾರೆ. ಇಂದು ಈ ಚಿಂತನೆ ನಡತೊಂದು ಪಡು ಎಂಕುಲು ಬೇಹದ್ದದ ಬಾಬನ ಮೂಲಕ ಓದೊಂದುಲ್ಲ. ಎಂಕುಲು ಎಂಕುಲೆಗಾದ ರಾಜ್ಯ ಸ್ಥಾಪನೆ ಮಲ್ತೊಂದುಲ್ಲ. ಐಡ್ದವರ ಐಟ್ ಎಂಕುಲು ಶ್ರೇಷ್ಠ ಪದವಿನ ದ್ಯಾಗ ಪಡೆಯರಬಲ್ಲಿ. ಕಡಿಮೆ ಪದವಿನ ದ್ಯಾಗ ಪಡೆಯುವುದು ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು ಐಟ್ಲ ಪದವಿಲು ಉಪ್ಪುನತ್ತೆ. ದಾಸ ದಾಸಿಯರು ಮಸ್ತ್ ಜನ ಉಪ್ಪೇರು ಆಕುಲು ಮಸ್ತ್ ಸುಖನು ಕೊರ್ಪೆರು ಪಡೆಪೆರು. ಐತ ಜೊತೆ ಮಹಳ್ಳುಡು ಉಪ್ಪೇರು ಜೋಕುಲು ಇಂಚಿನಕ್ಲೇನು ಸಂಭಾಲನೆ ಮಲ್ಪೇರು. ಏತೊಂಜಿ ಸುಖಿಯಾದ ಉಪ್ಪೇರು ಕೇವಲ ದಾಸ ದಾಸಿಯರು ಪಂದು ಪುದರುಂಡು ರಾಜರಾಣಿಯೇ ಎಂಚಿನ ತಿನ್ಪೆರೋ ಐನೇ ದಾಸ ದಾಸಿಯರ್ಲ ತಿನ್ಪೆರು. ಪ್ರಜೆಕ್ಲೆಗಂತೂ ತಿಕ್ಕುಜಿ ದಾಸ ದಾಸಿಯರಿಗಳ ಸಹ ಮಾನ್ಯತೆ ಉಂಡು. ಅಂಡ ಅಕ್ಲೆಡ್ಲ ನಂಬರ್ ವಾರು ಉಪ್ಪೇರು. ನಿಕುಲು ಜೋಕುಲು ಇಡೀ ವಿಶ್ವದ ಮಾಲೀಕಾದುಪ್ಪರು ದಾಸ ದಾಸಿಯರು ಮುಲ್ಪದ ರಾಜರ್ನ ಕೈತಲು ಉಪ್ಪೇರು. ಏಪ ರಾಜಕುಮಾರಿಯರು ಸಭೆ ಸೇರುವೆರು. ಪರಸ್ಪರ ಮಿಲನ ಮಲ್ಪೆರಂದಿತ್ತಂಡ ಪೂರ್ಣ ಶೃಂಗಾರ ಮಲ್ತೊಂದು ಕಿರೀಟವನ್ನು ಧರಿಸವರು ಕೂಡ ಅಕಲಡ ನಂಬರ್ ವಾರು ಶೋಭಾಯಮಾನ ಸಭೆ ಸೇರುಂಡು. ಐಟ್ ರಾಣಿಯರು ಕುಲ್ಲೂಜೇರು ಅಕುಲು ಪರದೆದ ಉಲಾಯಿಗೆ ಉಪ್ಪೇರು. ಇಂದು ಮಾತ ಪಾತೆರುಂಡು ಬಾಬ ತೆರಿಪೇರು. ಅಕ್ಲೆನು ನಿಕುಲು ಪ್ರಾಣದಾತ ಪಂಡು ಜೀವದಾನ ಕೊರ್ಪುನಾರು ಪಂದು ಪನ್ಪರು. ಪದೇ ಪದೇ ಶರೀರ ಬುಡುಪುನೆರ್ದವರ ಪಾರು ಮಲ್ಪುನಾರಾದುರ್ಲೇರು. ಅಲ್ಪ ಸೈಪುನ ಚಿಂತೆನೆ ಉಪ್ಪುಜಿ ಮುಲ್ಪ ಏತೊಂಜಿ ಚಿಂತೆ ಉಪ್ಪುಂಡು. ಮುಲ್ಪ ಒಂತೆದ ದಾಂಡಲ ಆಂಡು ಪಂಡಿತ್ತಂಡ ಐನು ಬದುಕು ರೀತಿ ಲೆಕ್ಕನೆ ಡಾಕ್ಟ್ರೇನು ಲೆಪ್ಪುವೆರು. ಸತ್ಯಯುಗೊಟ್ಟು ಪೋಡಿನ ಅವ ಪಾತೆರೆಜ್ಜಿ ನಿಕುಲು ಸಹುದ ಮಿತ್ತು ಜಯಪಡೆಪರ ಐರ್ದವರ ಏತೊಂಜಿ ನಶೆ ಉಪ್ಪುಂಡು. ಓದವನರೇನು ನೆನಪು ಮಲ್ತುಂಡಲ ಯಾವು ನೆನಪುದ ಯಾತ್ರೆಯಾಂಡು. ಬಾಬಾ ಶಿಕ್ಷಕ ಸದ್ಗುರು ನೆನಪು ಮಲ್ತುಂಡಲ ಸರಿ ಏತು ಶ್ರೀಮತದ ಲೆಕ್ಕ ನಡಪರು. ಮನಸ ವಾಚ ಕರ್ಮನ ಪಾವನಾದು ಪೊಡಾಪುಂಡು. ಬುದ್ಧಿಡು ವಿಕಾರಿ ಸಂಕಲ್ಪಲ ಸಹ ನಡಪೆರಬಲ್ಲೆ ಅಂಡ ಏಪ ಸಹೋದರ ಸಹೋದರಿ ಪಂದು ತೆರಿಯೋರು ಅಫಗನೆ ಆಪುಂಡು. ಸಹೋದರ ಸಹೋದರಿ ಪಂದು ತೆರಿವು ನೇರ್ದವರಲ ಸಹ ಚೀಚಿ ಆದು ಬಿಡುಪುಂಡು. ಮಾತೆಡ್ದಲ ಅಧಿಕವಾದ ಮೋಸ ಮಲ್ಪುನಂಚಿನವು ಈ ಕಣ್ಣುಲಾದುಂಡಾಯಿ ನಿರ್ದವರ ನಿಕ್ಲಿನ ಆತ್ಮ ಪಂದು ತೆರೆದು ಸಹೋದರ ಸಹೋದರ ಪಂದು ತೂಲೆಂದು ಬಾಬಾ ಮೂಜಿನೇನೆ ಕಣ್ಣನ್ನು ಕೊಡ್ತೇರು. ಇಂದೆಕ್ಕು ಜ್ಞಾನದ ಮೂಜಿನೇ ಕಣ್ಣು ಪಂದು ಪನೊಡಾಪುಂಡು. ಸಹೋದರ ಸಹೋದರನ ದೃಷ್ಟಿಲ ಫೇಲ್ ಆದು ಪುಂಡುಂದಿತ್ತಂಡ ನನೊಂಜಿ ಯುಕ್ತಿನ ದೆಪ್ಪೊಡಾಪುಂಡು. ನಿಕ್ಲಿನ ಸಹೋದರ ಸಹೋದರ ಪಂದು ತೆರಿಲಿ. ಇಂದು ಎಡ್ಡೆ ಮಸ್ತ್ ಕಷ್ಟ ಆದುಂಡು ಸಬ್ಜೆಕ್ಟ್ ಉಪ್ಪುಂಡತ್ತೆ. ಕೆಲವು ಸಬ್ಜೆಕ್ಟ್ ಮಸ್ತ್ ಕಷ್ಟ ಆದುಪ್ಪುಂಡು. ಇಂದು ವಿದ್ಯೆ ಆದುಂಡು. ಇಂದಿಟ್ಲ ಎಡ್ಡೆ ಸಬ್ಜೆಕ್ಟ್ ಆದುಂಡು. ನಿಕ್ಲು ಏರ್ನನೆ ನಾಮರೂಪೊಡು ತಿಕ್ಕಿದು ಬೂರ್ಲೆಕ್ಕ ಇಜ್ಜಿ ಮಸ್ತ್ ಮಲ್ಲ ಪರೀಕ್ಷೆಯಾದುಂಡು. ವಿಶ್ವದ ಮಾಲೀಕ ಆದುಪ್ಪೊಡಾಪುಂಡು. ಮುಖ್ಯ ಪಾತ್ರ ಸಹೋದರ ಸಹೋದರ ಎಂದು ತೆರಿಲೆ. ಐದವರ ಜೋಕುಲು ಏತೊಂಜಿ ಪುರುಷಾರ್ಥ ಮಲ್ಪೊಡು. ಆಂಡ ನಡತೊಂದು ಮಸ್ತ್ ಜನ ಶತ್ರುಲಾದು ಬಿಡುಪೆರು. ಮುಲ್ಪಲ ಈ ರೀತಿ ಆಪುಂಡು ಪಂದು ಬಾಬಾ ತೆರಿಪೆರು. ಎಡ್ಡೆಡ್ಡೆ ಜೋಕುಲಿನ ಮಾಯದ ತನ್ನ ಸ್ವಂತಾದು ಮಲ್ತೊನುಂಡು. ಐನೆರ್ದವರನೇ ಜೋಕುಲು ಎಂಕ್ ವಿಚ್ಛೇದನನು ಕೊರ್ದು ಬಿಡುಪೇರು. ವಿಚ್ಛೇದನ ಜೋಕುಲು ಬಾಬಾಗೂ ಕೊರ್ಪೇರು ಕೂಡ ಡೈವೋರ್ಸ್ ಸ್ತ್ರೀ ಪತಿಗೂ ಆಪುಂಡು. ಬಾಬಾ ಪನ್ಪೇರು ಎಂಕ್ಲೆಗ್ 2 ಜನ ತಿಕ್ಕುವೆರು. ಎಡ್ಡೆಡ್ಡೆ ಜೋಕುಲು ಸಹ ವಿಚ್ಛೇದನ ಕೊರ್ದು ಪೋದು ರಾವಣಗ್ ವಶಾದು ಬಿಡುಪೇರು. ವಿಚಿತ್ರವಾಯಿನ ಆಟ ಆದುಂಡತ್ತೆ ಪಂದು ಬಾಬಾ ತೆರಿಪೇರು. ಮಾಯೆ ಎಂಚಿನ ತಾನೆ ಮಲ್ಪುಜಿ. ಮಾಯೆ ಮಸ್ತ್ ಕಠಿಣವಾದುಂಡು ಪಂದು ಬಾಬಾ ತೆರಿಪೇರು. ಆನೆನ ಗ್ರಹ ಪಂಡ ಮೊಸಳೆ ತಿಂದು ಪಂದು ಗಾಯನ ಉಂಡು. ಮಸ್ತ್ ಜನತ ಜೋಕ್ಲಟಿಗೆ ಮಲ್ತದು ಕುಲ್ವೇರು. ಬಾಬಾ ಗೌರವ ಕೊರಂದೆತ್ತಂಡ ಮಾಯೆ ಪಜ್ಜಿಯಾದೆ ತಿಂದು ಬಿಡುಪುಂಡು. ಮಾಯೆ ಇಂಚೆ ಉಂಡು ಕೆಲವರನ್ನು ಒಂಜೇ ಸರಿ ಪತ್ತೊಂದು ಬಿಡುಪುಂಡು. ಎಡ್ಡ ವಿಷಯ ಜೋಕ್ಲೆಗ್ ಏತು ಪಂಡು ತೆರಿಪವಡು. ಬೊಕ್ಕ ಪಾತೆರಾದುಂಡು ಮುಖ್ಯವಾಯಿನ ಪಾತೆರಾದುಂಡು ಬಾಬನ ಪರಿಚಯ. ಮುಸಲ್ಮಾನರು ಸಹ ಬುಲ್ಪುಗು ಲಕ್ದು ಬಾಬನ ಅಪ್ಪನು ನೆನಪು ಮಲ್ಪುಲೆ ಪಂದು ಪನ್ಪೇರು. ಆ ವೇಳೆ ನಿದ್ರೆ ಮಲ್ಪುನ ವೇಳೆ ಅತ್ತು ಆ ಉಪಾಯದಿಂದೇ ವಿಕರ್ಮುಲು ವಿನಾಶ ಆಪುಂಡು. ಬೊಕ್ಕ ಒವ್ವೇ ಉಪಾಯ ಇಜ್ಜಿ ಬಾಬಾ ನಿಕುಲು ಜೋಕುಲ್ನ ಜೊತೆ ಏತು ಪ್ರಾಮಾಣಿಕ ಆದುಲ್ಲೇರು ಪಂದು ನಿಕ್ಲೆನು ಬುಡುಪುಜೇರು. ನಿಕ್ಲೆನು ಸುಧಾರಣೆ ಮಲ್ತೊಂದು ಜೊತೆಟ್ ಲೆತೊಂದು ಪೋಯರ ಗಾತೆ ಬೈದೆರು. ನೆನಪುದ ಯಾತ್ರೆಡ್ದೆ ನಿಕುಲು ಸತೋ ಪ್ರಧಾನ ಆಪರು. ಒಂಜಿ ಕಡೆ ಜಮಾ ಆವೊಂದು ಪೋಪುಂಡು. ಎಂಕುಲು ಏತು ನೆನಪು ಮಲ್ಪ ಏತು ಸರ್ವಿಸ್ ಮಲ್ಪ ಪನ್ಪುನವು ಲೆಕ್ಕನು ದೀಲೆ ಪಂದು ಬಾಬಾ ಪನ್ಪೇರು. ವ್ಯಾಪಾರಿಲು ನಷ್ಟನು ತುಯ್ಯರಡ ಎಚ್ಚರಿಕೆರ್ದು ಉಪ್ಪೇರು. ನಷ್ಟನು ಮಲ್ತೊಂಡ್ರೆ ಬಲ್ಲಿ ಈತು ಕಲ್ಪಾಂತರಗಾದು ನಷ್ಟ ಆದು ಬಿಡುಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಮನಸ ವಾಚ ಕರ್ಮನ ಭಾವನಾದು ಪೊಡಾಪುಂಡು. ಬುದ್ಧಿಡು ವಿಕಾರಿ ಸಂಕಲ್ಪಲ್ಲ ಸಹ ಬರ್ರೆಬಲ್ಲಿ.
ಇಂದೇ ಕಾದು ಎಂಕುಲು ಆತ್ಮಲು ಸಹೋದರ ಸಹೋದರಾದುಲ್ಲ ಪನ್ಪುನ ಅಭ್ಯಾಸ ಮಲ್ಪಡಾಪುಂಡು ಏರ್ನನೆ ಪುದರ್ ರೂಪೊಡು ತಿಗಿದು ಬುರ್ರ ಬಲ್ಲಿ ಎಂಚ ಬಾಬಾ ಪ್ರಾಮಾಣಿಕ ಆದುಲ್ಲೇರು ಜೋಕುಲೆನ್ ಸುಧಾರಣೆ ಮಲ್ತದ ಜೊತೆಗೆ ತಂದು ಪೋಪೇರು ಅಂಚೆನೆ ಪ್ರಾಮಾಣಿಕ ಆದು ಪೋಡಾಪುಂಡು ಏ ಪೊಗಲ ವಿಚ್ಛೇದನ ಅತ್ತಂಡ ಡೈವರ್ಸ್ ಮಲ್ಪರೆ ಅತ್ತಂಡ ಕೊರ್ರೆ ಬಲ್ಲೆ ವರದಾನ ಸದಾ ಹಗುರ ಆದು ಬಾಬನ ಕನ್ನಡ ಸಮಾವೇಶಾಪುನಂಚಿನ ಸಹಜ ಯೋಗಿ ಭವ ಸಂಗಮೆಗೊಟ್ಟು ಕುಶಿತ ಇಂಚಿನ ಖಜಾನೆದ ಗಣಿ ತಿಕ್ಕದುಂಡು ಅವು ಬೇತೆ ಉವ್ವೆ ಇಗೊಟ್ಟು ತಿಕ್ಕ್ಯಾರ ಸಾಧ್ಯ ಇಜ್ಜಿ ಆ ಸಮಯ ಬಾಬಾ ಬೊಕ್ಕ ಜೋಕುಲ ಮಿಲನ ಆಪುಂಡು ಆಸ್ತಿ ಉಂಡು ವರದಾನಲುಂಡು ಆಸ್ತಿ ಅತ್ತಂಡ ವರದಾನ ರಡ್ಡುಲ ಪರಿಶ್ರಮ ಉಪ್ಪುಜಿ ಐನೆಡ್ದವರ ನಿಖಿಲ ಟೈಟಲ್ ಆದುಂಡು ಸಹಜ ಯೋಗಿ ಬಾಪ್ತಾದಾಗ ಜೋಕುಲ ಪರಿಶ್ರಮವನ್ನು ತೀಯರ ಸಾಧ್ಯ ಆದಿಜ್ಜಿ ಪನ್ಪೆರು ಜೋಕುಲು ಎನಿಕಲ್ನ ಮಾತ ಪುದೆ ಬಾಬಾಗ ಕೊರದು ನಿಕುಲು ಹಗುರಾದು ಬುಡ್ಲೆ ಈತು ಹಗುರಾದು ಏರನು ಬಾಬಾ ತನ್ನ ಕಣ್ಣದು ಒಳಗೆ ಕುಲ್ಲ ಒಂದು ಜೊತೆಟ್ ಲೆತೊಂದು ಪೋಪೇರು ಬಾಬನೊಟ್ಟಿಗೆ ಸ್ನೇಹದ ನಿಶಾನಿ ಆದುಂಡು ಸದಾ ಹಗುರಾದು ಬಾಬನ ದೃಷ್ಟಿ ಸಮಾವೇಶ ಆದು ಬಿಡ್ಕೊಂಡು ಸ್ಲೋಗನ್ ನಕಾರಾತ್ಮಕವಾದ ಯೋಚನೆ ಮಲ್ಪನ ರಸ್ತೆ ಬಂದ್ ಮಲ್ತದು ಬುಡ್ಲೆ ಅಪಗ ಸಫಲತಾ ಸ್ವರೂಪ ಅದು ಬಿಡ್ಪೇರು ಪಂಡ ನಕಾರಾತ್ಮಕವಾದ ಯೋಚನೆ ಮಲ್ಪನ ಮಾರ್ಗನು ಬಂದ್ ಮಾಲ್ತು ಬಿಡ್ಲೆ ಅಪಗ ಸಫಲತೆ ಸ್ವರೂಪ ಅದು ಬಿಡ್ಪಾರು ಅಚ್ಚ ಓಂ ಶಾಂತಿ.